Hello guys, ಪೂರರಿಗೆ ನಮಸ್ಕಾರ, ಪೂರರಿಗೆಲ್ಲ ಸ್ವಾಗತ. ನವೀನ್ ಇದಾಯ್ತಾ ಮಾಡ್ಬಿಡ ಗೊತ್ತುನಾ ಗೊತ್ತಿದ್ದಾ? ಇನಿ ನಮ್ಮ ಎನ್ನೊಟ್ಟಿಗೆ ನಮ್ಮ ಎಲ್ಲಿಯ ಮೆಗ್ಗಿಲ್ಲಿ ಪುದರ್ ಗೊತ್ತು ಏನು ಪುದರ್ ಅಂಚ ಅಂಕಿತ್ ಬಂಡದು. ನಮ್ಮ ಇನ್ನೊಂದು ವಿಡಿಯೋ ದಾಯ್ತದ ಬಗೆತ್ತ ವಿಡಿಯೋ ಪಂಡ ಆಯ್ತಾ. ಇನಿ ನಮ್ಗೆ ಎಕ್ಸ್ಪೆರಿಮೆಂಟ್ ದಾಯ್ತಾ ತಮ್ಲೇನ್ ಇಡ್ತು ಅಂಚನೆ rocket experiment, crackers rocket experiment ದಾಯ್ತ ಪಂಡದು clear ಅದಕ್ಕೆ ಪಂಡದು ಕೊರ್ಪ ನಿಕ್ಲಿ ಪೂರೆಲ್ಲ ಹುಷಾರಲ್ಲ ಅರ್ಥ ಪೂರೆಲ್ಲ ಸೌಖ್ಯನತ ಬಳೆ ಗಾಯ್ಸ್ ದಾಯ್ತ ಪಂಡದು ಕ್ಲಿಯರ್ ಅದು ನಿಕ್ಲಿ ಪಂಡದು ಕೊರ್ಪ ಅದಾ ಬಳೆ ಮೀನು ದಾಯ್ತ ಪಂಡ ಬತ್ತನ ಬಂಡ ಮೂಜಿ ರಾಕೆಟ್ ಉಂಡು, ಒಂಜಿ juice the bottle ಉಂಟು. ಈ ಬಾಟಲ್ ಈ ರಾಕೆಟ್ ದಿಂಡ ಎತ್ತು ಮಿತ್ತು ಪೋಪುಂಡು, ನಮ್ಮ ಮಿತ್ತು ಬಾಣಗು ಹೋಪುಂಡ, ತಿರ್ತೇ ಬೂರುಂಡ, ತಿರ್ತೇ ಮಿಂತುಂಡ ಅಂಚಿನ ಒಂಜಿ ಎಕ್ಸ್ಪೆರಿಮೆಂಟ್ ಈಗ ಇಷ್ಟ ಉಂಟು. ಆಂಡಂದೇನು ಏರ್ಲ ಟ್ರೈ ಮನ್ ತೋರ್ಚಿ ಚೂರು ಜಾಗ್ರತೆ ಮನ್ಪುಡು, ಕ್ರ್ಯಾಕರ್ಸ್ ಪಟಾಕಿ ತಿರ್ತದೆ ಮನ್ಪುಡ ಮನ್ಪೊಡ್ಚಿ ಏರ್ಲ ಬಲೆ ಗಾಯ್ಸ್. ನಮ್ಮ ಪೋದು ಈ ರಾಕೆಟ್ ಲಾ ಈ ಕುಪ್ಪಿಲ ಏತು ಮಿತ್ತು ಪೋಪುಂಡು ರಡ್ಡ್ ರೀತ ಎಕ್ಸ್ಪೆರಿಮೆಂಟ್ ಮನ್ಪುಕ ಗಾಯ್ಸ್. ಬಲೆ ಇಲ್ಲಿ ಅರ್ಥ ಆಂಡದ ಗ್ರೇತ್ ಒಂದು ನಮ್ಮ ಜಾಗೆ ಚೇಂಜ್ ಮನ್ಪುಕ, ಮುಳುಚಿ ಗ್ರೌಂಡ್ ದಾಲೆಜ್ಜಿ ಬೇತೆ ಪ್ಲೇಸ್ ಚೇಂಜ್ ಮನ್ಪುಕ ಗಾಯ್ಸ್. ಬಲೆ ಇಷ್ಟ ಲೈಕ್ ಮನ್ಪುಲೆ ರಾಕೆಟ್ ಎಕ್ಸ್ಪೆರಿಮೆಂಟ್ ಒಂಜಿ ಪ್ಲೇಸ್ ಚೇಂಜ್ ಮಂತ ಒಂಜಿ ಗಿಡ್ಲೈನ ಪ್ಲೇಸ್ ಎತ್ತ ಮುಳಿ ಏರ್ಲ ಜನ ಹೆಜ್ಜಿ ಚೂರು ರಿಸ್ಕ್ ದ ಬೆಲೆ ನಮ್ಮ ರಾಕೆಟ್ ಸೆಟ್ ಮಂತ ನಮ್ಮ ಸೆವೆನ್ ಸೆವೆನ್ ಬಾಟಲ್ಗೆ ತುಲೆ ಇಂಚ ಗಮ್ಮು ಬಾರ್ದು ಸೆಟ್ ಮಂತ ಬುಕ್ ಒಂಜಿ beer bottle beer ಪರಿಯರತ್ತು beer bottle ದಾಯ ಪಂಡು ಕ್ಲಿಯರ್ ನಿಕ್ಲೆ ಪಂಡು ತೋರ್ಪೆ ನಮಿತ ಮೂಳು ತಿರ್ಪಣೆ ತುಲಾ. ಹಲೋ ಗೈಸ್ ಪಣ್ಣಂಚನೆ ಏರ್ಲ ಟ್ರೈ ಮನ್ಪೊಡ್ಚಿ ಚೂರು ದೂರ ಉಂಟು, ದೂರ ದೂರ ಉಂಟು ಈ ರಿಸ್ಕ್ ಉಂಟು. ನಮ್ಮ ಬಿಯರ್ ಬಾಟಲ್ ಇಂಚದಿದ್ಯಾ ತುಲೆ ಇಂಚದಿದ್ಯಾ ಮುಳು ತೋಜುಂಡ ತೋಜಿ ತೋಜುಂಡ ತೋಜುಂಡ. ಹಲೋ ಗೈಸ್ ಮುಳು ಬಿಯರ್ ಬಾಟಲ್ ಇದೆಯಾ, ಬಿಯರ್ ಪರಿಯರತ್ತು ಗಾಳಿದಾಲ ಬರ್ಪುಜಿ ಗೈಸ್. ತುಲೆ ಎಂಚ ಆಪುಂಡು ಗೊತ್ತುಜಿ ಅಣ್ಣ, ಫೈಲ್ ಆಪುಂಡು ಗೊತ್ತುಜಿ ಚೂರು ದೂರ ಅಂತ. ನಾನೊಂಜಿ ಟ್ರೈ ಮಂತೂಕ ಎಂಚ ಆಪುಂಡು ಗೊತ್ತುಜಿ. ಹಲೋ ಗೈಸ್ ನಾನೊಂಜಿ ಟ್ರೈ ಮಂತೂಕ. ನಾನು ಪರ್ಪೊಂಜಿ ಎಕ್ಸ್ಪೆರಿಮೆಂಟ್ ರಡ್ನೇ ಎಕ್ಸ್ಪೆರಿಮೆಂಟ್ ಒಂಜಿ ಇಮಾನದ ರೀತಿ ಮಾಂತದ ಒಂಜಿ ರಾಕೆಟ್ ಇಮಾನ ಇಮಾನ ಇಮಾನದ ರೀತಿ ಮಾಂತದ ನಮ್ಮ ಒಂದು ಒಂಜಿ ಟ್ರೈ ಮಂತೂಪಡೆ ಒಂದು ಸಕ್ಸಸ್ ಆಪುಂಡು ಗೊತ್ತುಜಿ. ಪರ್ಪಳ ಮನ್ಪಡೆ ನೇರ್ಲ ಟ್ರೈ ಮನ್ಪಿರ ಪೋಡ್ಚಿ ಭಯಂಕರ ರಿಸ್ಕ್ ದ ಓಳೆ ಪೋಪುಂಡು ಗೊತ್ತಾಪುಜಿ. ನಾವು ಇಂಚ ತಿರ್ಪುಣೆ ಗೈಸ್ ತುಲೆ ಇಂಚ ಇಂಚ ತುಲೆ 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 ತೋಜಿಂಡ. ಹಲೋ ಗೈಸ್ ನಮ್ಮ ರಾಕೆಟ್ ಎಕ್ಸ್ಪೆರಿಮೆಂಟ್ ಒಂಜಿ ರೀತಿ ಸಕ್ಸಸ್ ಆಂಡ್ ಮತ್ತೆ ಡೇರ್ಲ ಟ್ರೈ ಮನ್ಪಿರ ಪೋಡ್ಚಿ. ವಿಡಿಯೋ ಇಷ್ಟ ಅಲ್ಲ ಲೈಕ್ ಮನ್ಪ್ಲೆ, ಶೇರ್ ಅನ್ಪ್ಲೆ, ಕಾಮೆಂಟ್ ಅನ್ಪ್ಲೆ, ಸಬ್ಸ್ಕ್ರೈಬ್ ಆ್ಯಂಡ್ ಗಿಟ್ಟತನ ಬೆಲ್ ಐಕನ್ನ ಕ್ಲಿಕ್ ಮನ್ಪ್ಲೆ. ಇಂಥ ವಿಡಿಯೋ ಯಪ್ಪಿ ಗುಡ್ ಬೈ ಪಡೊಂದು ಎಲ್ಲ ತೂಕ ದೇರ್ಲ ಟ್ರೈ ಮನ್ಪೊಡ್ಚಿ ಅಡುಂಟ ಪೂರ ಇರ್ಗ್ಲ ಇಂಥ video good bye ಪಡೊಂದು ಏಪಲ ಖುಷಿ ಟು ಪ್ಲೇ ಏಪಲ ತೆಲ್ತುಂದು ಪ್ಲೇ ಆಡುಂಟ ಪೂರ ಇರ್ಗ್ಲ ಎನ್ನ vlog good bye ಪಡೊಂದು ಎಲ್ಲ ತೂಕ ಗೈಸ್. ಬಾಯ್ ಬಾಯ್.